ಹಾಯ್ ಲವ್ಬಿರ್ಡ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಇತ್ತೆ ಮಾರ್ನಿಂಗ್ ಅತ್ತು ಈವ್ನಿಂಗ್ಗೆ ಇನ್ನು ಗುರುವಾರ ಅಂಚ ಎಲ್ಲ ರಜೆ ಎಲ್ಲಂಜಿ ರಜೆ ಐತಾರು ರಜೆ ಪೂಜೆ ದಿನ ರಜೆ ಉಂಟು ಅಂಚ ಅದು ಜಾಲಿ ಅಂಚ ನಮ್ಮ ಬಪ್ಪನಾಡು ಜಾತ್ರೆಗೆ ಆಲ್ರೆಡಿ ಪೋತಾತಂಡು ಕಾರಣ ಪಗೆಲ್ತೇರಿಗೆ ನಿಕುಲ್ ತುಯ್ಯಾರು ನಾ ಹಿನಿ ನಮ್ಮ ಪುರಲ್ ದಪ್ಪೇನ ತೂವೋಡು ಬಂದು ಪಿದಾಡೊಂದುಲ್ಲ ಅಂದೆಲ್ಲ ಫ್ರೆಶ್ ಅಪ್ ಪುರ ಆದಾಂಡು ಮೀದು ಪುರ ಆದಾಂಡು ನಾನು ಪಿದಾಡ್ನ ಮಾತ್ರ ಒಂಜಿ ಬಾಕಿ ಸಾನಿಲ್ಲ ಜೈದೇರು ಲಕ್ಕೊಡೊಂದು ಕಾತೊಂದಿಲ್ಲ ರಾಜರ್ಲ ಅಮ್ಮನ ಕುಲ್ಲ ಪಿದಾಡೊಂದುಲ್ಲ ಇರುತ್ತೆ ಅಂಚ ಒಂಜಿ ಪುರಲ್ ದಪ್ಪೇನ ತೂದ್ ಬರ್ಕ ಮಸ್ತ್ ಸಮಯ ಉಂಡು ಮಸ್ತ್ ಬಣ್ಣ ಮಸ್ತ್ ಸಮಯ ಉಂಡು ಸರಿ ಗೈಸ್ ನಮ್ಮಿತ್ತ ಒಂಜಿ ಪಿದಾಡ್ಗಾರ ಬರಪ್ಪ ಗೈಸ್ ಇನ್ನು ಪಿದಾಡ್ದಾಂಡು ಆಲ್ರೆಡಿ ತುಕ ರಾಜರು ನಾ ಪಿದಾಡ್ದಾತಂಡು ಇಜ್ಜ ಅಂತ ಒಂದು ಹೋಗ್ನುರ್ಲೆ ಮಿತ್ರ ಸಾನ್ವಿ ಅಂತ ಲಕ್ಕೊಂದು ಇಜ್ಜೇರು ಮಾತಿರಲ್ಲ ಪಿದಾಡ್ದಾಂಡು ರಾಜರು ನನ್ನ ಬಾತ್ರೂಮ್ ಇಡೂಲೆ ಇರುಳ್ಳೇರು ರಾಜರ್ದು ಅದೇ ಆಯ್ತಾ ಆಗೋಲ್ಲ ರೀ ಕಬಡ್ಡಿ ಗೊಬ್ಬುನಾ ಬಾತ್ರೂಮ್ ಇಡು ಎಂಥದ್ದು ಮರಿ ಗೈಸ್ ಇನ್ನೊಂಜಿ ಶಾಲ್ ಮಿಸ್ ಆತಂಡು ಶಾಲು ಒಂಜಿ ಮುಖ ಬಂದು ಬತ್ತೆ ಎಸ್ ಅದಕ್ಕೆ ಶಾಲ್ ಬೋರ್ಡ್ ಹಾಕೊಂಡು ಅಂಚ ಅದನ್ನೆಲ್ಲ ಪುಣ್ಯ ಮಿತ್ರಿ ಉಂಡು ತಿಕ್ಕಿಂಡು ಅದನ್ನು ಅಂಚ ಗೈಸ್ ಹಿಂಕುಲಿದ್ದೆ ಬಿದ್ದಾಡ್ದಾಂಡು ತಿರ್ಲ ರೆಡಿ ಒಂದಿಲ್ಲ ಶಾನಿಲ್ಲ ಲಕ್ಕದಿರ್ತಿಲಿ ಸಾನು ಮುಂತಲಿ ಶನ ಮುಂತಲಿಗೆ ಅಲ್ಲಿ ಮುಂತಲಿ ಆರ್ನೈತೆ ನಿದ್ರ ಅದು ಲಾಕಿನ ಹತ್ರಾರು ಅಂಚ ರಪ್ಪ ಅಂಗಿ ಬ್ಯಾಡ್ನಿ ಎನ್ನೋಲು ಮಕ್ಕಳು ಓಡೆ ನಂದು ನೋಲೆಲ್ಲ ತೊಂಬೋ ಬೇರೆಂದು ಅದೇ ಅಂಚ ಸರಿ ಹಾಡತ್ತೆ ಮಾತಾಡೋಣ ಪೋಯದೆ ಮೈಸೂರು ನಮ್ಮೋಡಿ ಪೊಳಾಲಿ ಫಸ್ಟಿಗೆ ಪೊಳಾಲಿ ಪೋಪಿನ ಬೊಕ್ಕ ಕೂಡ ಒಂದು ಪ್ಲ್ಯಾನ್ ಉಂಟು ಪೋಪಿನ ಅದನ್ನಿಕ್ಲಿಗೆ ಏನು ಬೊಕ್ಕ ಬಂದೆ ದೂರ ಪೋಪಿನ ಬಂದು ಸರಿ ಗೈಸ್ ಪೋಯಿ ನಮ್ಮೈತೆ ಇತ್ತೆ ಗಾಡಿ ಬಿಡ್ತೀನಿ ಬೇರ್ತುಲಿ ಸಾನಿ ಭಾರಿ ಇಷ್ಟ ಅಂದಂದು ಫಸ್ಟ್ ಸ್ಟೇರಿಂಗ್ ಬತ್ತೊಂದು ರೀತಿ ಆರು ಎಂಗ್ಲೆಲ್ಲ ತಗೋಪಿರಿಗೆ ಸಂದ ಬರತ್ತೆ ಆ ಬೊಟ್ಟು ಏರಿ ತಿರ್ಗಲೆ ಎಂಚ ಚೆನ್ನ ಬೂಮ್ ಮಪ್ಲೆ ಬೂಮ್ ಅವ್ರು ಭಾರಿ ಚಿತ್ರ ತುಪ್ಪೇರು ಅದೇ ಇನ್ಸಿಡೆಂಟ್ ಆತಂಗೆ ಮೂಲು ಅಮ್ಮನ ಕೈಟ್ ಗೊಬ್ಬನಗೋಸ್ಕರ ಹೇಳ್ದೇರ್ಗೆ ಎಲ್ಲಿ ಮುಜಿನ ವರ್ಷ ಬಾಲೆತ್ತೇರ್ಗೆ ಗೊಬ್ಬನ ಸ್ವಲ್ಪ ನೇಲ ಸ್ವಲ್ಪ ಸಂತ ಅಂತ ಅದಿತ್ತೇರಿ ಕೊರ್ಜೀರಿ ಅಮ್ಮ ಅಯ್ಯೋ ದೇವ ಒಂಜಿದತ್ ಕೊರ್ದಿತ್ತೇರಿ ನನಗೆ ನಮ್ಮ ಮಗಲ್ಲ ಏನು ಹೋಗ್ತೀನಿ ಒಂಥರ ವಿಚಿತ್ರವಾಗಿ ದೂರ ವೈದ್ಯ ಅರ್ಥವಂದಿಲ್ಲ ಇರ್ತಿಲ್ಲ ಬಚ್ಚಂಗ ಇದೆ ತುಂಬ ಚರ್ಚೆನಾ ಬಚ್ಚಂಗ
ಪಿದಾಡಿಯ ನನ್ನ ಸೀದಾ ಬೈಲ್ದ ಬಂಡಿಗೆ ಪೋರೆಂಡು ಲಾಸ್ಟ್ ಟೈಮ್లో పోతా ಬಂಡಿಗೆ ಬಾರ ಹಿಡ್ತಿದ್ದಾರೆ ಬಂಡಿಗೆ ಸಾನವ ಬಾರ ಹಿಡ್ತಿದ್ದೆ ಬಾ ನನ್ನ ಜಾನವ ಬರ ಹೊಡ್ವಿ ನಂಚ ದಾಡೆಗಿತ್ತೆ ಪಿದಾಡೋದಿಲ್ಲ ಅಲ್ಲಿ ತೆರೆದ ಪಕ್ಕ ಸೀದಾ ಅಜ್ಜರ್ನಿಲ್ಲ ಪೊಪ್ಪ ಪಂಡ ಅಮ್ಮನ ಪಪ್ಪನಿರ್ಲಾಗ ಪೋಪ ಇಲ್ಲಿ ತೋಜಾಣ ನಿಕ್ಲಿಗೆ ತೂದುಪ್ಪರ್ ನಿಕ್ಕಲು ಬೈಲ ನಡು ಪಂದೊಂಜಿ ವೀಡಿಯೋ ಪಾಡ್ದಿತ್ತೆ ಎಂಕಲು ತೂದಿತ್ತು ಜಾಡ ಲಿಂಕ್ ಅಂತೂಲೆ ಚೆಕ್ ಮಾಡ್ಲಿಕ್ಕೆ ಡಿಸ್ಕ್ರಿಪ್ಷನ್ ಪಾಡು ಎಂಕಲ್ ಲಿಂಕ್ ಸೊ ಆ ಡೆಪಿಡೋದೊಂದಲ್ಲ ತೂಕ ಬೈಲ್ದ ಬಂಡಿದ ಡೆಪ್ಪಿಗೆ ಬಂಡಿಗೆ ಹೋದ್ ಬತ್ತ ಇತ್ತೆ ಮಿತ್ತು ಚಡ ಉಯರೊಂದಿಲ್ಲ ದೇಬಂಡ ಮಸ್ತ್ ಗಾಡಿ ಇತ್ತನೆ ಕಡೆ ಅಂಚದ ಗಾಡಿ ಇಂಚ ಬತ್ತೀಜಿ ಅದಕ್ಕೋಸ್ಕರ ಇತ್ತೆ ಫುಲ್ ಖಾಲಿ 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 ಇಜ್ಜಿ ಇತ್ತೆ ಒನ್ ವೇ ಮಲ್ತೇರು ಕಾಡು ಈತೆಲ್ಲ ಸಾದಿದು ಅಂಚಿಡ್ಲ ಗಾಡಿ ಇಂಚಿಡ್ಲ ಗಾಡಿ ಬ್ಲಾಕ್ ನನಗ ಸೀದಾ ನಮ್ಮ ಬೈಲಿಗೆ ಅದೇ ಅಜ್ಜಿಲಾಗ ಅಜ್ಜರ್ನಿಲ್ಲ ಅಲ್ಪದಂಚಿ ವಿಡಿಯೋ ಮಂತದೆ ಒಕ್ಕ ದಾಲಿ ಜೊತೆ ರಾಜರೇ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಕಮೆಂಟ್ ಮಾಡ್ಲಿ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ವ ಗೈಸ್.